ತೆತ್ತಿ ಬಿರಿಯಾನಿ ಮಿತ್ತುಂದು. Hi guys, welcome back to my YouTube channel. ಬುಕ್ಕ ಚಾಪುರ ಪರ್ದಾಂಡೆ ನಿಕಲ್ನ ಎನ್ನಲ ಚಾಪುರ ಪರ್ದಾಂಡೆ ಚಾಪುರ ಪರ್ದು ಇತ್ತೆ ಕುಲೋಂದೆ ಅಂತೆ ಬೇಲೆಪುರ ಮನ್ಪೆರುಂಡು. ಅಂಚೆನೆ ನಿಕಲೆ ಒಂಜಿ ದಾದ ವಿಷಯ ಗೊತ್ತುಂಡೆ? ಎಂಕ್ ತೆಲಿಪೋಡ ಅತ್ತ ಬಿಡ್ಪೋಡ ದಾದ ಮಲ್ಪೊಡು ಗೊತ್ತಾಪುಜಿ. ದಾದ ಪಂಡ ಅಂತೆ ನಿಕಲ ಅಡಿಗೆ ಪನಿ ಪಂಡ ಆತು ಗೊತ್ತಾ? ಅಂದೆ ಕೈ ತಲೆ ಪೋಯ್ ಬಲೆ ತುಲೆ. ಗಾಯ್ಸ್, ಯಾನ್ ಇತ್ತೆ ದಾಯೆ ಗಾಡಿ ದಾಡೆ ಬೈದೆ ಪಂಡ ನಿಕ್ಲೆ ಪಂಡಿತ್ತು ಒಂಜಿ ವಿಷಯ ಪನ್ಪ. ವಿಷಯ ದಾದ ಪಂಡ, ಇತ್ತೆ ಎಂಚನೆ ಯಾನ್ ಇತ್ತೆ ತುಲೆ ದಾದನ ಒಂಜಿ ವಸ್ತು ದೆಪ್ಪರೆ ತುಲೆ. ಅಪಗ ಸೀಟಿ ಎನ್ನ ಕೈಟೆ ತುಲೆ. ಉಂದುವೇ ವಿಷಯ. ದಾದ ಪಂಡ, ಉಂದು ಸೀಟ್ ಕಟ್ಟಾತುಂಡು ತುಲೆ. ಮುಲ್ತುರ್ದು ಇಂಚ ಪೋತುಂಡು. ನಮಕ್ ಜಾಯಿನ್ ಮನ್ಪೆರೆಲ ಆಪುಜಿ ಮುಲ್ಪ ಅಂಚೆನೆ ಇಂಚ ಕಟ್ಟಾಪುಲೆಕ್ಕ. ಆಮೇಲೆ ಮುಂದೆ ಬೈದೇರು ದಾದ ಪಂಡ, ಕೋಡೆ ಚಿಣ್ಣು ಲಕ್ಕಲ ಪೋದಿತ್ತೇರು. ಅಪಗ ದಾದನು ಗಾಡಿ ತೆಗೆದು ಮುಲ್ಪ ದೀದಿತ್ತೇರಿಗೆ. ದೀದುಪ್ಪುನಗ ದಾದ ಅವು ಡೌನ್ ರೋಡ್. ಅಪಗ ಮೂವ್ ಆಂಡ್ ಗಾಡಿ. ಮೂವ್ ಆಂಡಗ ಎಂಚಿನ ಮಂತಲ್ಲ, ಅಕ್ಕ ಗಾಡಿ ನಂತರ ಪೋದು ಸೀಟ್ ಮೇತ್ರ ಒಂಚೂರು ಸೀಟ್ ಕಟ್ಟ ಆಂಡ್ ಒಂದು ಅವು ಉಂದಿತ್ತನ ಅದ ಅವು ಏನು ಪತ್ತಲ್ಲ. ಅಪಗ ಸೀಟ್ ಕಟ್ಟಾದ್ ಪೋಂಡು. ಅಂಚಿತ್ತೆ ಕಟ್ಟಾದ್ ಬುಕ್ಕ ದಾಲ ಮನ್ಪೆರ್ಲ ಆಪುಜಿ. ಅವ್ಲ ಕಟ್ಟಾಯಿನ ಪಂಡ ಮುಲ್ಪ ಇಂಚ ಪೋತುರತೆ. ಅಂಚ ಜಾಯಿಂಟ್ ಮನ್ಪೆರ್ಲ ಆಪುಜಿ. ಧರ್ಮ ಖರ್ಚು ಮಂತ್ ಬೈದೆರ್. ಎಂಕ್ಲೆಗ್ ಗೊತ್ತಿಜ್ಜಂಡ್. ಬತ್ತುದು ತೂನಗ ತಕ್ಕಣ ದಮ್ಮಿಜ್ಜಂಡ್. ದಾಯೆ ಪಂಡ ಅಲೆಗ್ ಗಾಡಿ ಪಂಡ ಇಷ್ಟ. ಅಲೆಗ್ ಚೂರು ಗಾಡಿಗ್ ದಾದ ಅಲೆಗ್ ಬೇಜಾರ. ಕೋಡೆ ಫುಲ್ ಬೇಜಾರ್ಡೆ ಇತ್ತಲ್. ಇನಿತ್ತೆ ಕೊನಪಲ್ ಗ್ಯಾರೇಜ್ ಕೊಂಡು ಸರಿ ಮನ್ಪುಲ. ಆಂಡಲ ಉಂದು ಮಾತ ಪನ್ಪೆರ್ ಪೊಸ ಸೀಟೆ ಪಾಡೊಡು. ದಾಯೆ ಪಂಡ ಉಂದು ಪೋತುಂಡತ. ದಾಲ ಬುಕ್ಕ ಒಂಜಿ ದಾದನ ಮುಲ್ಪ ಒಂದು ಸ್ಕ್ರೂ ದೆಪ್ಪೆರ್ ಅಂದದ ದಾದ ನಿಂಗೆ ಗೊತ್ತಿಜ್ಜಿ. ನಮಗೆ ಗೊತ್ತಿಜ್ಜಿ. ನಮಗೆ ಗಾಡಿ ಸಾಲಂದು ಗೊತ್ತಿಜ್ಜಿ. ಇತ್ತೆ ಗ್ಯಾರೇಜ್ ಪೋತಿದ್ದೆ ಗೊತ್ತು. ಇಂತುಲೆಂದು ಸರಿ ಮನ್ಪೊಡೆ ಆಪುಂಡು. ಎಲ್ಲರದ್ದು ಕಲೆ ಬೇಲೆ ಕೊಡಿ ನೀ ರಜೆ ದಾದನ ಪುಣ್ಯ ರಜೆ ಮಂತನೆ ಕರೆಕ್ಟ್ ಉಂಡು. ದಾಯ ಪಂಡ ದಾದನ ದಿಯೋಡಣ ಅತ್ತ ಪೆಟ್ರೋಲ್ ಪಾಡೋಣ. ಫುಲ್ ಇಂಚ ಆಪುಜಿ. ಇದನ್ನು ಇಂಚ ತಿರ್ತಿ ಕೈತೆ ಬರ್ತೀನಿ ಅತ್ತ ಅತ್ತೆ ಯಾನ್ಲ ಎಣ್ಣುನೆ ಮಾತಾ ಒಂಜಿ ಬೇತೆ ಬೇತೆ ಕೇಸ್ ಉಪ್ಪುಂಡು. ಇಂಚ ಗಾಡಿ ಬುಡ್ದು ಅದರ ಕಾರ್ ಉಂದು ತಾಗುಣ ಅತ್ತ ಮುಲ್ಪದ ಅದನ ಒಂದು ಪುಸ ಕೇಸ್ ನೆಟ್ ಸೀಟೆ ಬೈದು ಉಂದು ಕಟ್ಟಾದ ಎಂಕ್ಲೆಗ್ ತೆಲಿಪಡ ಅವಳಿಪಡ ಗೊತ್ತಾಯ್ತು ಗೊತ್ತಿತ್ತು. ಬೇಜಾರ್ಲ ಉಂಟು. ಪಂಡ ಏತೆಲ್ಲ ಗಾಡಿದ ಮಕ್ಳಿಗೆ ಗೊತ್ತು, ಅಕ್ಲೆಗೆ ಏತ್ ಇಷ್ಟ ಉಪ್ಪುಂಡು. ಬೇಜಾರು. ಬೊಕ ಖರ್ಚು ಏತ್ ಆಪುಂಡು ಏರೆ ಗೊತ್ತು. ಕೆಲವು ಜಾಸ್ತಿ ಆವುಂಡು. ಇಂಚಿತ್ತೆ ಅಲ್ಲಿ ಗ್ಯಾರೇಜ್ ಪೋಪಾಲ್ ಇಂತೆಲ್ಲ ತೂಪು ಬೇತೆ ದಾಲ ಆತಿಜಿ. ಮುಲ್ಪ ಪಾಡ್ಗ ಬುಕ್ಕ ಬುಕ್ಕ ಸಮ ಇದೆಲ್ಲ ತಿಕ್ಕ ಏ ಪಿರ ಕಟ್ಟಣ ಯಾನ್ ಕಾಸು ಕೊರಡವು ಧರ್ಮ ಬುಕ್ಕ ಯಬ್ಬೋ ಎಂಕಲೆ ಮೀನು ದಾಳಣ ಮಂತಿತ್ತು ಇತ್ತು ಸೈ ಹಿಡಿತೇನೆ. ಅಂಡ ಬಾಪುಜಿ. ಲಾಕ್ ಆಡ್ ಲಾಕ್ ಆಫ್. ಲಾಕ್ ಆಯರೆಲ್ಲ ಓಡು ಅಲ್ಲ. ಮೇಕ್ಲೆ ಎಂಚ ಬತ್ತೇರು ಸೀಟ್ ಕಟ್ಟಾದು ಬುಕ್ಕ ನಂಗೆ ಲಾಕ್ ಆಪುಂಡ ತಂಚ ಇಂತ ಲಾಕ್ ಯಾವೊಂದಿಜ್ಜಿ ಆಪುಜಿ ಲವಾ ಒಂದಿಜ್ಜಿ ತುಲಾಗೆ ಸಮ ಆಂಡ ಮೂಲ್ಕೊಳ್ಳೋದನ್ನ ತುಲಾಗೆ ಎದುರುಡು ತುಲ ಒಂದಿಜ್ಜಿ. ಇತ್ತನೆ ಎರಡು ದಿಕ್ಕುಣ ನಿಗಲಿಗೆ ಮಲ್ಲ ಜಂತ್ರಕ ದಿತ್ತಿದೆ. ಸೀಟದ ಕವರ್ ಮುರಣಿ ಪಾಡ್ನಿ ಪೊಸತ್ತು ಆತ ಬಕ್ಕ ಕೊಂಚ ಇತ್ತು ಪಾಡಿ ಅಲ್ಲ. ಹಾಂಡ ಫಸ್ಟ್ ದತ್ತು ಪಾಡಿಗೆ ಸಮ ಇಜ್ಜಾಣ. ಹಾಂ, ಅವೇನು ಸರಿ ಅಂಬುದು ಅದೊಂದು ಅವಸ್ಥೆ. ಹಾಂಡ ತುಲ ಒಂದು ಇಜ್ಜಿ ತಾವೊಂದು ಇಜ್ಜಿ ದಾದ ಮನ್ಪುಣೆ ಕಡೆ ರಾಂಡ್ ಕಡೆ ತುಯ್ಯ ಟ್ರೈ ಮಂತ ಆಂಡ್ ಚಾಪ್ಸಿ ತಕ್ಕನೆ ಪಡ ಅಕ್ಕಲೆ ಪಣ್ಣನ ಪೊಡಿ ಅಪ್ಪ ನೆರಂಡ ಅಲ್ಲಿ ಜನೇ ಬೆಚ್ಚಡುಲ್ಲ ಪಿರಾಣೆ ರೆಡಿ ತಿಕ್ಕು ಆಯ್ತಾ. ಕರೆಕ್ಟ್ ಉಂಡು. ಇಂಚದ ಬಾರಿ ಬಂಗ ಗ್ಯಾರೇಜ್ಗೆ ಹೋಗ್ತಾರೆ ಅವನು ನಮ್ಮ ದಾದ ಅವಸ್ಥೆ ಮಾರಿ. ಧರ್ಮಗಿತ್ತು ನಮ್ಮ ನೋಡು. ಅಜ್ಜ ಬೋಡಿ. ಸರಿ. ಹ್ಞೂ. ಅದನ್ನು ಮುಳು ಚಿಕ್ಕ ಶೇ ಧರ್ಮಗ ನಮಣಿ ಹೋಯ್ತು ಬಾಡ್ಮಟ್ಟ ಶೇದಾಯ್ತು ಅನ್ನೋದು. ಇದು ಅಕ್ಕಗ ಪಂಡ పొలాలే. ಲೆಪ್ಪುಗ. ಮುಲ್ಪ ನಿಕ್ಕತ್ತುన్నದು ಇದು ಅಂತ ಪಂಡ ರಾವಂದು ಇಜ್ಜಿ ಸಿಟ್ಟುನೆ ಅಕ್ಕನ ಲೆಪ್ಪುಗ ಬಲಿ ಅಕ್ಕ ಇಂದ ಯಾವ ಕುಳ್ಳುಜ್ಜಿಯಾ? ಹಾ, ಇಪ್ಪಟಿಗೆ ಬರ್ಪಲಿ ದಾನು ನಿರ್ತಿಸ ಅಕ್ಕ ರೆಡಿ ಆವಂದ್ಲ ಪಾಯರೆ ಅಂಚದ ಪೋದು ಬರ್ಪಲ್ತೆ. ಆಲ ಚಿನ್ನುಲ ಒಂಜಿ ದೆತ್ತಿನ ದೆತ್ತ ಇತ್ತ ಪಾಠ ಒಂದಿಜ್ಜಿ ಅಂಚರಿಂದ ಮೂಲು ಚಿನ್ನುಲ ಅಲ್ದನೆಗೆ ನನಗೆ ಈ ತಾಲಿತ್ತಲ್ಲ ಸೀಟ್ ಆಲ್ ಪತ್ತಿಚಾರ ಅಂತ ಕಟ್ಟನಾಗ ಈ ಪತ್ತಿದ್ದ ಜನ ದಾನೆ. ಹೆಲ್ಮೆಟ್. ಅಲ್ಲ ಕಟ್ಟಿ ಹೆಲ್ಮೆಟ್ ಬುಕ್ಕ ಮೀನ್ ಇತ್ತಿನಿಗೆ ಅಂಚ ತಾಲ ಪತ್ತಿಜಾಲ ಸೀಟ್ ನಿರ್ತಿಜಾಲಕ್ಕ ನರ್ತಲಿಗೆ ಐಕಲ ಎಣ್ಣೆ ಎಂಬಲ್ ದಾನಿಜ ಅಲ್ಲ ಕಟ್ಟಿ ಮೀನು ಬುಕ್ಕ ಬಿತ್ತಿಪ್ಪು ಅಂಚೆ ಗೊತ್ತಲ ಆಪಿಚದ ನಮಗೆ ತಾತ ಹಾಪುಂಡು ಬಂತಲ ಆಪಿಚಿ. ಅಯ್ಯೋ, ಕೊಂಜಿ ಗಾಡಿದ ಒಂಜಿ ಪಾರ್ಟ್ಸ್ ದಾಳಂ ದಾಂಡನೇ ಮಸ್ತ್ ಖರ್ಚಾಪುಂಡು. ನೆಕ್ಕೆ ತಾಪುಂಡು ಗೊತ್ತಿಜ್ಜಿ ಪಾಪ. ಅಯ್ಯೋ ದೇವ್ರೆ, ನನ್ನ ಪೋಯ್ ಬುಕ್ಕನೆ ಗೊತ್ತಾಪುಂಡು. ರೆಡಿ ಆವೊಂದುಲ್ಲ ಪಾಡ್ರೆಲ್ಲ ಒಂದಿಜ್ಜಿ ಪಾಡ್ರೆ ಜನ ನಮ್ಮ ಗತಿಯೇ. ಅಯ್ಯೋ ದೇವರೇ, ಸರಿ ಆಂಡ ಯಾವ ಹೀಗೆ ಒಣಸಿದ ಪ್ಲೇಟ್ ಡಿಜೆ ಇದುಂಡ ಇತ್ತ ವಾವಸ್ತೆ ಅಂದೆ. ಹಾಂ, ಟಿಲ್ಲು ತುಲೆ ಟಿಲ್ಲು ರಡ್ಡು ಜೋಕಲ ಅಮ್ಮ ಅದು ತುಲೆ ಮುಲ್ಪ ಬೊಬ್ಬೆ ಪಾಡೊಂದು. ತಿಲ್ಲು ಆಯ್ ಬಣ್ಣ ತಿಲ್ಲ ತಿಲ್ಲು ಆ ತಿಲ್ಲು ತಿಲ್ಲಂತುಲೆ ಟಿಲ್ಲು ಸಪೂರ ಆತಲ್ಲ. ಟಿಲ್ಲುಗು ಮಿಮ್ಮಿ ಇಜ್ಜನ್ ಸಪೂರ ಆತಲ್ಲ ಮೀನ್ತನೆ. ಅವು ದಿನೋಲ ನಮ್ಮ ಮೀನು ತರ ಬರ್ಪೇರು ಅರಣ್ಯ ಪಳ ವೇಟ್ ಒಂಜಿ ಪತ್ತು ಪತ್ತೊಂದು ಗಂಟೆನೆ ಬರ್ಪೇರು. ಆತ್ ಪೊರ್ತನಗ ಮೂಜಿ ಪುಚ್ಚೆಲ ಅಲ್ಪ ಒಂದೊಂದು ರೆಡಿ ಆಪುಂಡು. ಇತ್ತೆ ಐಕೆ ಕಾಪು ನನ ಪಿದಾಯಿ ಉಂತುಂಡು ಅರ್ ಬರ್ಪುಂಡು ಮುಟ್ಟ. ಅರೆ ಆಪಲ ಐಕ್ ಮೀನು ಪಾಡೇರು ಒಂಜೊಂಜಿ ಇಡೀಟಿ ಅಂಚ. ಈಗ ಭಾರಿ ಇತ್ತು ಕೋಡೆ ಬೈಜೇರು ಅಂಚ ಅದು ಐಕ್ ಇನಿ ಕಾತೊಂದುಂಟು. ನನ್ನ ನಮ್ಮ ಊರೈಪೋಯ್ ಗಾಡಿ ಪತ್ತೊಂದು ಪೋಯಲ್ಲ ಅಂತ ತಿಂತು ಇದು ಬುಕ್ಕ ಬಸ್ ಇದ್ರ ಪಾಯರೆಲ್ಲ ಉಂಟು ಬಸ್ ಪೋಪಾಲೆ ತಮ್ಮ ಗೊತ್ತಿಜ್ಜ ದಾದಂದು ಪೋತಲ್ಲ. ಮಂಡ್ ಭಾರಿ ಮಂಡೆ ಬೆಚ್ಚಡಿತ್ತಲ್ಲ ಫುಲ್ಲು ಕೋಡಿಡಿ ಅಂಚಿನ ಮಂಡೆ ಬೆಚ್ಚಡಿತ್ತು ಅಂದಿತ್ತೆಲ್ಲ ಪಣೊಂತಲ್ಲ ದಾದ ಕರ್ಮ ಅಂಚಿತೆ ಪೋತಲ್ಲಿತ್ತೆ. ಆಂಡ್ರೆ ಚೂರು ಕುಳ್ಳುಗಾಗ್ತೆ ಚಿನ್ನು ದಾದ ನೋ ಮಂತೊಂದುಲ್ಲ ದಾದಪ್ಪ. ತೆತ್ತಿ ಬಿರಿಯಾನಿ ಅಲ್ಲೇ ಬಲಿ ತೂಕ ದಾದ ತೆತ್ತಿ ಬಿರಿಯಾನಿ ಮಿತ್ತೊಂದು ಎಗ್ ಬಿರಿಯಾನಿ ಅದ ಈ ರೈಸ್. ಗೈಸ್, ಆಂಡೆ ನಮ್ಮ ಮಕ್ಕಳು ದಾನ್ನ ಬೇಲೆ ಪೂರ ಉಂಡು ಮನ್ಪೆರೆ ಅಲ್ಪ ದಾಂಡ ತಂಚ ಅಕ್ಕ ಪೋಯಲ್ ಗಾಡಿ ತಂದು ಇತ್ತೆ ಕ್ಯಾರೇಜ್ ಕೊರ್ದು ಬೊಕ ಪಾಯರಂಡಲಿಗೆ ಪೋಯಲ್ ಮಂಡೆ ಬೆಚ್ಚರಿತ್ತಲ್ ಬ್ಯಾಂಕ ಭಾರಿ ಪಕ್ಕ ಚಿತ್ತ ಪೋ ಪೋಯಲ್ ದಾದ ಗೊತ್ತಿಜ್ಜಿ. ಬುಕ್ಕ ಕಾಲ್ ಮಂತ್ಗೆ ನೋಡು ಚಿಂತೆ ನಮಕ್ ಬೇಲೆ ಮನ್ಪೆರೆ ಉಂಡು ಈತ್ ಪೊರ್ತು ಆಂಡ್ ಕುಲೋಂಡು ಈತ್ ದುಸ್ತಿರ ಬೇಲೆ ಬೇಲೆ ಆಡೆ ನನ ಒಂದು ತಪ್ಪುಂಡು ಬೇಲೆ ಬುಕ್ಕ ಚಿನ್ನುಗು ಚಿನ್ನುಗೆ ತಟ್ಟೆ ಪೂರ ಉಂಡು ಇತ್ತೆ ಒರೆಸ್ವರ ಪೋಪಾಲ್. ಅಂಕಲ್ತೆ ಮೀನು ಕಾಪು ಮೀನು ದಾಡಿ ಪತ್ತರ ದಾರಿನ ಮೀನು ನಲ್ಲ ಬೈದಿಜಿ ಕೋಡಲಂಚೆ ಮೀನು ಕಾತ್ ಕಾತ್ ಮೀನೇ ಬೈಜಿ. ಬುಕ್ಕ ಕಜಿಪು ದಾದ ಮಂತೆ ಮಧ್ಯಾಹ್ನ ತೆತ್ತಿ ಮಂತೆ ಬೊಕ ಬಯ್ಯ ಮೀನು ಕಂತೇರು ಅಕ್ಕನಕಲ್ ಮೀನು ಕಚ್ ಮಂತಿ ನಾನು ಮೀನು ಬರ್ಪು ಕಾತೊಂದಿಲ್ಲ. ಈ ಲಾಗ್ ಎಂಡ್ ಮಂತೊಂದಿಲ್ಲ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.